ಹಾಯ್ ಫ್ರೆಂಡ್ಸ್, ಇನ್ನಿತ ರೆಸಿಪಿ ಸ್ಪೈಸಿ ಎಗ್ ಕರಿ ಪಂಡ ಒಂಜಿ ಖಾರದ ಸ್ಪೆಷಲ್ ಟೈಪ್ದ ಹೋಟೆಲ್ದ ಟೇಸ್ಟ್ ಕೊರ್ಪುನಂಚಿನ ಎಗ್ ಕರಿ ಮಲ್ತೊಂದುಲ್ಲ ತೆತ್ತಿದ ಗಸಿ ಪರೋಟಗ್ ಚಪಾತಿಗ್ ಪೂರ ಬಾರಿ ಎಡ್ಡೆ ಕಾಂಬಿನೇಷನ್ ಉಂದು ಎಂಚ ಮಲ್ಪುನೊಂದು ತೂಕ ಮುಲಿಯನ್ ಎಡ್ಮ ತೆತ್ತಿ ಬೇಪದ್ಗೆ ತಂದೆ ಫಸ್ಟ್ಗೆ ಮುಂದೆ ಇಂಚ ಸೈಡ್ ಕಟ್ ಮಲ್ಪುಗ ಫುಲ್ ಪೂರ ಸೈಡ್ ಇಡ್ಲ ಸ್ಲಿಟ್ ಮಲ್ಪೊಡು ದಾಯಪಂಡ ಒಂದು ತೊಲೆ ಮಸಾಲ ಪೂರ ಲಾಯ್ಕಡು ಒಯ್ತು ನೋಡು ಐಕ್ ಫಸ್ಟಿಗೆ ನೆನ್ತೆ ಫ್ರೈ ಮಲ್ದೆ ತುನ್ಗ ಮುಲ್ಲು ಬನಲಿಗೆನು ಒಂಜಿ ಚಮಚ ಎಣ್ಣೆ ಪಾಡಿಯೆ ಎಣ್ಣೆ ಬೆಚ್ಚಾನಗ 1/4 ಚಮಚ ಮುಂಚಿದ ಪುಡಿ ಬೊಕೊಂಜಿ 1/4 ಚಮಚ ಮಂಜುಲ್ದ ಪುಡಿ ಬೊಕ್ಕ 1/4 ಚಮಚ ಉಪ್ಪು ಈತೇನು ಪಾಡ್ದು ಒಂಚೂರು ಫ್ರೈ ಮಲ್ಪುಗ ಮಸಾಲೆನು ಇತ್ತನೆಕ್ ನಮ್ಮ ತೆತ್ತಿ ಪಾಡ್ಗ ನೆನ್ ತೆತ್ತಿನ ಪಾಡ್ದಿತ್ತೆ ಫ್ರೈ ಮಲ್ಪೊಡು ಲಾಯ್ಕ್ ಮಲ್ತದು ಗೋಲ್ಡನ್ ಬಣ್ಣ ಬರೋಡುತ್ತೆ ತುಲೆ ಇಂಚ ಇತ್ತೆ ಒಂದೊಂದು ದೆಪ್ಪುಗ ಫ್ರೈ ಆಡೊಂದು ಇತ್ತೆ ಒಂದೇ ಬನ್ನಲೆಗ್ ಎಣ್ಣೆ ಮೈಪುಗ ರಡ್ಡು ಮಲ್ಲ ಚಮಚುಡೆ ಅನ್ಮೂಲು ಎಣ್ಣೆ ಪಾಡ್ದೆ ಎಣ್ಣೆ ಬೆಚ್ಚಾಂಡು ನೆಕ್ಕಿತ್ತೆ ನೀರುಳ್ಳಿ ಪಾಡ್ಗ ಅನ್ಮೂಲು ಮೂಜಿ ನೀರುಳ್ಳಿ ಸಣ್ಣ ಕಟ್ ಮಲ್ತದು ಪಾಡ್ದೆ ಒಂದೇನಿತ್ತೆ ಬ್ರೌನ್ ಆನ ಮುಟ್ಟ ಫ್ರೈ ಮಲ್ಪೊಡು ಡಾರ್ಕ್ ಬ್ರೌನ್ ಆವಡು ಕಂದು ಬಣ್ಣ ಏತು ಫ್ರೈ ಆಪುಂಡು ಆತು ಟೇಸ್ಟಿ ಆಪುಂಡು ತುಲೆ ಇಂಚ ನೆಕ್ಕಿತ್ತೆ ಒಂಜಿ ಮಲ್ಲ ಚಮಚೋಡಿ ನಾನು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ದೆ ಒಂದಿತ್ತೆ ಒಂಜಿ 2 ನಿಮಿಷ ಫ್ರೈ ಮಲ್ಪುಗ ಒಂದಿತ್ತ ವಾಸನೆ ಪೋನ ಮುಟ್ಟ ಇತ್ತನೆಕ್ 2 ಟೊಮೆಟೊದ ಪೇಸ್ಟ್ ಪಾಡ್ದೆ ಪಂಡ 2 ಟೊಮೆಟೊ ನಾನು ಮಿಕ್ಸಿಗೆ ಪಾರ್ದು ಕಡೆ ಇದು ಆಯ್ತಾ ಪೇಸ್ಟ್ ಮಲ್ದನು ಇದು ಒಂದು ಪೇಸ್ಟ್ಲ ಒಂಜಿ 3 ನಿಮಿಷ ಫ್ರೈ ಆವಡು ಲಾಯ್ಕಡು ಬೇಯೋಡು ಇದು ಆಂಡು 3 ನಿಮಿಷ ಒಂಜಿ ಚಮಚ ಮುಂಚಿದ ಪುಡಿ ಒಂಜಿ ಚಮಚ ಕೊತ್ತಂಬರಿದ ಪುಡಿ 1/4 ಚಮಚ ಮಂಜಲ್ದ ಪುಡಿ 1/4 ಚಮಚ ಜೀರಿಗೆದ ಪುಡಿ ಒಂಜಿ ಚಮಚ ಗರಂ ಮಸಾಲ ಪುಡಿ ಈತೇನು ಪಾಡ್ದು 2 ನಿಮಿಷ ಲಾಯ್ಕಡು ಫ್ರೈ ಮಲ್ಪುಗ ಮೂಲಿಯಾನ ಮುಂಚಿದ ಪುಡಿ ಮಲ್ಲ ಚಮಚೋಡು ಪಾಡ್ದೆ ಇತ್ತನೆಕ್ಕೊಂಜಿ ಅರ್ಧ ಕಪ್ಪದಾತು ಕರ್ಡ್ ಪಾಡ್ಗ ಮೊಸರು ಮುಂದೆನಿತ್ತೆ ಗ್ಯಾಸ್ ಸ್ಲೋ ದೀವುಡು ಐಟ್ ಬಕ್ಕ ಇಂಚ ಮಿಕ್ಸ್ ಮಲ್ಪುಡು ಇಂಚಿಂಡವು ಪುಡಾಯಿನ ಲೆಕ್ಕ ಹಾಪುಂಡು ಇಂಚ ಲಾಯ್ಕಡು ಮಿಕ್ಸ್ ಮಲ್ಪುಗ ಇತನೆಕ್ ಒಂಜಿ ಅರ್ಧ ಲೋಟದಾತು ನೀರು ಪಾಡ್ಗ ಬಕ್ಕೊಂತೆ ಉಪ್ಪು ಒಂಜಿ ಚಮಚ ಉಪ್ಪು ಪಾಡಿ ಅನ್ಮೂಲು ಇಂದನೈತೆ ಮಿಕ್ಸ್ ಮಲ್ದು ತುನ್ಗ ಇತ್ತೆ ಒಂದನ ಬಾಯಿ ಮುಚ್ಚಿದು ಕೊದ್ದಿ ಅವಡು ತುಲೆ ಒಂಜಿ 2-3 ನಿಮಿಷ ಉಂದು ಕೊದ್ದಿಂಡು ಇಂಚ ಕೊದ್ದಿ ಬರುಡು ನೆಕ್ಕಿತ್ತೆ ನಮ್ಮ ಫ್ರೈ ಮಲ್ದಿತ್ತಿನ ತೆತ್ತಿನ ಪಾಡ್ಗ ಒಂಜಿ ಇತ್ತೆ ಮೆಲ್ಲ ಇಂಚ ಮಿಕ್ಸ್ ಮಲ್ಪೊಡು ಒಂದಿತ್ತು ಒಂಜಿ 5 ನಿಮಿಷ ಆಂಡಲ ಇಂಚನೆ ಕೊದ್ದಿಯೋಡು ದಯಪಂಡ ನಾವು ಮಸಾಲ ಪೂರ ಒಯ್ತು ನೋಡು ತೆತ್ತಿ ಇಂಚ ಮಗ್ತೊಂದು ಶೋಕುಡು ಬೇಯ್ಪಗ ಉಪ್ಪು ಕಮ್ಮಿ ಇತ್ತು ನನ್ನಟೆ ತೂದು ಉಪ್ಪು ಪಾಡೊಲಿ ನಿಕ್ಲು ಖಾರದ ತೆತ್ತಿದ ಗಸಿ ರೆಡಿ ಆತನ ಫ್ರೆಂಡ್ಸ್ ಮಲ್ತು ತುಲೆ ಎನ್ನ ಚಾನಲ್ ನಿಕ್ಲಿಗೆ ಇಷ್ಟ ಅಂಡ್ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು.